ಯಾನ್ ಮಲ್ಲ ಒಂಜಿ ಇನಿತ ಕೋಟೆದತ್ತು ಯಾನ್ ಮಲ್ಲ ಆಟೋಮೊಬೈಲ್ ಇಂಜಿನಿಯರ್ 74 ಮಿಸ್ಟರ್ KPK ಅದು ಕರ್ನಾಟಕ ಪೊಲಿಟೆಕ್ನಿಕ್. ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದುರ್ಗ ಕಟ್ಕೆಪ್ಪದ ಯೂಟ್ಯೂಬ್ ಚಾನಲ್. ಪೂರ ಕ್ಲೈಂಟ್ಸ್ ಎಲ್ಲರೂ ಏನಂತ ಸೂಪರ್ ಒಳ್ಳೆ. ಸೊ ಸ್ಪೆಷಲಿ ದಾದ ಪಂಡ ಇನಿ ನೇಜಿನಟ್ನ ಒಂಜಿ ಕಾರ್ಯಕ್ರಮ ಉಂಡು. ಒಮ್ಮದ ಬದವದಲ್ಪ ಒಂಜಿ ನೇಜಿನಟ್ನ ಕಾರ್ಯಕ್ರಮ ಉಂಡು. ದಾದ ಪಂಡ ಯುವ ಜನತೆಗೆ ನೇಜಿನಟ್ನ ಇಂಚಿನ ಪಂಡ ಕೆಲವರಿಗೆ ಮಸ್ತ್ ಚೆನ್ನಾಗಿ ಗೊತ್ತೇ ಇಜ್ಜಿ ನೇಜಿ ಪಂಡ ದಾದಂದೆ ಗೊತ್ತಿಜ್ಜಿ. ಸೊ ಐನ ಬಗ್ಗೆ ಒಂಜಿ ಯುವ ಜನತೆಗೆ ಅರಿವು ಮೂಡಿಸೋನು ಅಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ಸೊ ಅಡೆಗೆ ಪೋಂದುಲ್ಲೆ. ಸೊ ನಮ್ಮ ಸೀದೈತೆ ನೇಜಿ ನಡುಪುನಡೆ ಪೋಯಿ ಅಲ್ಪ ದಾದಪುರ ಗಮ್ಮತ್ ಆಪ್ನು ನೇಜಿ ನಡುಪುನಾಗ ದಾದಪುರ ಪಾರ್ದನ ಪೂರ ಪನ್ಪೇರು ಅವು ಪೂರ ಉಂಡಲ್ಪ. ಸೊ ಪೋಯಿ ನಿಕ್ಲೇನ್ ಸೀದಾ ಯಾನ್ವರಿ ಅತ್ತು ನಿಕ್ಲೇನಲ್ಲೇ ತೋಪೆ ನಮ್ಮ ಸೀದಾ ನೇಜಿ ನಡುಪುನಡೆ ಪೋಯಿ. ಜಾತಂದಲ್ಲೇ ಜನ ಸಾಗರ ಸೇರಿದನು. ಸಾಧಾರಣ ಒಂದು 150 ಜನ ಉಳ್ಳೇರು ಮುಲ್ಪ ಭಾರಿ ಮಲ್ಲ ಖಂಡ ಉದೆತ ಪುಡೆಟ್ ಪುಣಿತ ಬರಿಟ್ ಉದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು பச்ச கண்டொலிடு கச்ச கட்டுதிரு பச்ச பச்ச கண்டொலிடு கச்ச கட்டுதிரு துதெத்த புடிட்டு புனித பரிட்டு ತುಳುವ ಜನಕುಲು பச்ச பச்ச கண்டொலிடு கச்ச கட்டுதிரு பச்ச பச்ச கண்டொலிடு கச்ச கட்டுதிரு ஓபெலே பெலே அலேசா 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 ಫಸ್ಟ್ ಟೈಮ್ ನಡೋದಿಲ್ಲರಾ? ಫಸ್ಟ್ ಟೈಮ್ ನಡೋದಿಲ್ಲ. ಭಾಳ ಶೂಪ್ ಎಕ್ಸ್ಪೀರಿಯನ್ಸ್. ಅಟ್ಲೀಸ್ಟ್ ಈ ಒಂಜಿ ಮುಖಾಂತರವಾದ ಈ ರೈಟರ್ನಾಗಲೇ ಒಂಜಿ ಈ ಬುಲೆ ಮಲ್ಕೊಡ್ದು ಏತು ಭಂಗ ಹೊಡೆದು ಅವನು ನಿತ್ಯ ಗೊತ್ತಾವನು. ಫಸ್ಟ್ ಟೈಮ್ ನೇಜಿ ನಡ್ತಾನ ಅಂದೆ ನಡೆದಿತ್ತಾರಾ? ಮಲ್ತನ ಮಂಜಿ ಕಟ್ಟು ಎಂಕಲು ಎನ್ನ ಹಿರಿಯಾಕಲು ತಿಮ್ಮಯ್ಯ ಗಟ್ಟಿ ರಾಮ ಐತಪ್ಪ ಗಟ್ಟಿ ಮೂವಮ್ಮ ಪಂಪುನಾರು ಬಂಟ್ವಾಳದ್ದು ಇಡೆಗೆ ಒಂಜಿ ಸಾಧಾರಣ 150-200 ವರ್ಷದ ಪಿರಾವು ಈ ಹಿರಿಯಾವದ ಬೆನ್ನಿಗೆ ಬಸೀತೇನೆ.
1973 ಡಿಕ್ಲರೇಷನ್ ಆಗ್ಬೇಕು ಎಂಗಳ ಕಾನೂನು ಕಟ್ಟಲೆ ಬಾರೆ ಬಾಡಿನ ಎರುಗು ಜಪ್ಪಡವನ ಮಾತ ಉಂಟು ಉಂಕಾರೆ ಬಾಡಿನಿ ಬೊಕ್ಕ ಪಟ್ಟಿ ಬತ್ತುನಿ ಇನ್ನು 3 ದಿನದ ಜಾತ್ರೆ ದೆಕ್ಕೋರಿ ಕಂಡಮಾದಿ ಮಾಲು ಬೊಕ್ಕ ಕಂಬಳ ಕೋರಿ ದೆಕ್ಕೋರಿ ನಾನು ಇಡೀ ಎಂಕಲ ಕಟ್ಟಬೋನಿಕ್ಕೆ ಮಾತ ಊರ್ದಕ್ಕೆ ಬತ್ತು ಬರಿ ಮಣ್ಣು ದೀಪುನಿ ಸೇಡಿ ಕಮ್ಮಟೆ ಹಾಕುನಿ ಬೊಕ್ಕ ಮನದಾನಿ ಕಂಡ ಮದಿಮಾಲ ಅಣ್ಣಗ ಎಂಗಳ ಗುಡ್ಡದ ಬೂತಲಿಗೆ ಮಾರಿ ಪೂಜೆ ದಕ್ಕಲಿಗೆ ಮತ ಭೂತ ಮಾನ್ಯ ಬಳಸೋದು ಎಂಕಲ್ನ ತಿರುಪತಿ ತಿಮ್ಮಪ್ಪ ದೇವರನ್ನ ಮುಡಿಪುಷು ಗಣಹೋಮ ಮದ್ದಿದ್ದು ತಿರುಪತಿ ತಿಮ್ಮಪ್ಪ ದೇವರನ್ನ ಗುಂಡೋಡಿ ಸಂತಾನದ ಮುಡಿಪು ಕಟ್ಟದ್ದು ಆ ನಿರಾತ್ರೆ ಕಂಡ ಮದಿಮಾಲಾಪು ಮನದಾನಿ ಕಾಂಡ ಎಂಗಳ ರಡ್ಡು ಕಂಡು ರಡ್ಡು ಜೋಡು ಏರುಕೋಣದ್ದು ಜಪಡಾದು ಬ್ಯಾಂಡ್ ವಾದ್ಯೋಡು ಕೈಲಿ ಕಟ್ತದು ಕೋರಿ ಗುಂಟಾದು ದುಂಬು ಈ ಊರುಡು ಈ ಕಂಡ ಮುಟ್ಟು ನಾನು ಏರ್ಲಾ ಸಾಗುಲೆ ಮಲ್ಪೆರಳ್ಳಿ 3 ದಿನ ಸಾಗುಲೇ ಮಲ್ಪೆರಳ್ಳಿ 3 ದಿನ ಮಾತಾ ಊರದ ಜನಕ್ಕಳು ಧನಿಕನ ಆದೇಶ ಪ್ರಕಾರ ಬತ್ತು ಧರ್ಮಗೆ ನಡೋಡು ಮಜುರಿ ಬರ್ರಾಯ್ತು 100 ಜನಲ ಆಪೇದಿನಿ ಆ ಕಾಲೋಡು ಅಪ್ಪಗ ಇಂಕ ಸಾಧಾರಣ ಒಂಜಿ 13 ವರ್ಷ ಆಗಿರ್ತದೆ ಎಂಕ 72 ವರ್ಷ ಆಯ್ತು ನಡಪುನಿ 5 ಪಕ್ಕ ಈ ಕಂಡ ಸಾಗುಳಿ ಅಂತ ಏನಸ್ತಿವನ ಮಾತ ಕಲ್ತದು ಜೋಕು ಬೇಲೆಡಿ ಪೋಯ ಮಾತೆಲ್ಲ ವಿದ್ಯಾವಂತನಾಕು ವಿದ್ಯಾರ್ಜನ ಪೆರಿಯಾಗುತ್ತಡು ಏರ್ಲಾಯ್ತು ಇನ್ನು ಒಂದು ಕೋರಿ ಸಿಗ್ನಲ್ಲ ಕತ್ತಲೆ 25 ಜನ ಪಾತ ಒಕ್ಕಟ್ಟೆ ಮಲ್ತಿನ ಆನ ಒಂಜಿ ಹುಟ್ಟು ಇಂಜ ಮಾಡ ಕಂಬಳದ ಏರುಗು ಆಗ್ತದೆ ಆಯ 1960 ಭಾರಿ ಏರುಗಿಡ ಆಗ್ತಾನೆ ಆಯನ ಪುದಾರನೆ ನಿಡಿಪಳ್ಳಿ ಗೋಪಾಲಂದು ದೀದು ಐಟ್ಲ ಮೆಡ್ ಮಲ್ತಿದೆ ಐಟ್ಲಕ್ಕೆ 12-11ನೇ ಸೈಡ್ ಬುಡಾಂದ ಬಾರು ಕೂಡು ಬತ್ತನ ಮಂಜೇಶ್ವರ ಮುಟ್ಟ ಒಂಜಿ ಕಂಬಳ ಸೋತು ಬಿ ರಡ್ಲ ಅಂದು ಎಂಗ್ಲಿ ಎನ್ಮ ಜನ ಜೋಕುಲಾಂಡ್ಲ ಎನ್ಮ ಜೋಕುಲ ಅಂಡಲ್ಲ ಯಾನ್ ಮಲ್ಲ ಒಂಜಿ ಇನಿತ ಕೋಟೆದತ್ತು ಯಾನ್ ಮಲ್ಲ ಆಟೋಮೊಬೈಲ್ ಇಂಜಿನಿಯರ್ 74 ಮಿಸ್ಟರ್ KPT ಅದು ಕರ್ನಾಟಕ ಬರೋ ನೆಕ್ಕೊಂಡು ಇತ್ತೆ ಆಂಡಲ್ಲ ಯಾರು ಬ್ಯಾಂಗ್ಳೂರು ಮೈಕೋರ್ದು ಬೇಲೆ ಬಿಡ್ದು ಮತ್ತು ಈ ಕೃಷಿನೇ ಮಲ್ತೆ
ಕ್ಲಿಯರ್ ಆಯ್ತು ಫ್ರೆಂಡ್ಸ್ ನೇಜಿನ ಅರ್ಪಣ ಒಂಜಿ ವಿಡಿಯೋ. ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪು ಪಂದು ಯಾನೆನ್ನುವೆ. ಸೊ ಇಷ್ಟ ಅಂಡ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಏನೊಂಜಿ ನಿಕ್ಲ ಒಂಜಿ ಎಲ್ಲಿಯ ಯೂಟ್ಯೂಬರ್ ನಿಕ್ಲ ಸಪೋರ್ಟ್ ನನ್ನಲ್ಲ ಇಪ್ಪಡು ಒಂಚೂರು ಮಲ್ಲ ಎತ್ತರಗೆ ಪೋಪು ಲೆಕ್ಕ ನಿಕ್ಲು ಸಹಾಯ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ. ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಅಂಟಿಲ್ ದ್ಯಾನ್ ಟೇಕ್ ಕೇರ್ ಸ್ಟೇ ಸೇಫ್. ನಮಸ್ಕಾರ.